Hi guys, welcome back to my YouTube channel guys. Ini nama itu pohon dipuna. Enna illaga. Avnikle last ended gottapundu. Daik tegindu pandadu. Ancha nama itu pohondulla guys. Time and 9:50 ಬತ್ತನು 1:30 ಗಂಟೆ ಪಂಡಂಗ್ಲ ನಡ್ತೊಂದು ಪೋಪುನೆ 1:30 ಗಂಟೆ ನಡ್ತೊಂದು ಪೋಯರನೆ ಉಂಟು ಅಂಚಾದು ನಮ್ಮತ್ತೆ ಪೋಯರ ರೆಡಿ ಆದ ಪೋಂದುಲ್ಲ ಗೈಸ್ ಅರ್ಧ ಸಾಧ್ಯತ್ಯ ಅಂಚಾದು 3 ಜನ ಇತ್ತ ನಡತೋ ಒಂದು ಪೋಯರ ಪಿದರ್ದ ಬಸಳೆ ಎಲ್ಲ ಉಂಟು ಪೈ ಗೈಸ್ ಬಸಳೆ ಎಲ್ಲ ಉಂಟು ದಿಲ್ಲಲ್ಲ ಇರ್ದೆ ಅಂಚ ಪತ್ತೊಂದು ಎಂಕ್ಲ ಪೋನಾಗ ಅಂಚ ಪೋಪುನ ಲಾನ್ ಎತ್ತು ಬರ್ತಾಪನು ಗೊತ್ತು ಜೆತ್ತನಾಗ ವ್ಯೂ ತುಲೆಗಿ ಅಂಚ ಉಂಡು ಉಂಟು ವಾ ನಮಕ್ ಡೌನು ಜಪ್ಪುಡು ನೆಕ್ಸ್ಟ್ ಫುಲ್ ತೋಟ ನಮಕ್ ನೆಕ್ಸ್ಟ್ ಸುದ್ದೆ ತಿಕ್ಕುಂಟುಂಜಿ ಸೋಕುದ ಸುದ್ದೆ ತಿಕ್ಕೊಂಡು ನೆಟ್ಟೈತೆ ನಡದು ಒಂದು ಪೋಂದಿಲ್ಲ ಗೈಸ್ ಈ ಪ್ಲೇಸ್ ಮಸ್ತ್ ತಂಪುಂಡವ ಮಸ್ತ್ ತಂಪುಂಡು ದಾಯಪಂಡ ಮರಕ್ಕಲು ಪೂರ ಜಾಸ್ತಿ ಉಲ್ಲ ಮೊಲು ಮರ ಪೂರ ಜಾಸ್ತಿ ಉಂಡು ಇಲ್ಲ ಗೈಸ್ ಮುಂಚ ಉಂಡು ನೆಟ್ಟ ವ್ಯೂ ಪೀಸ್ ನಮ್ಮ ಫೈನಲಿ ಅದು ಸುದಕ್ಕೆ ಜತ್ತೊಂದಿಲ್ಲ ಇದೊಂದು ಸಾಧ್ಯ ಗೈಸ್ ಬಜಾವಡು ಮುರ್ಕದು ಹೋತನು ಇವು ದೇವರೇ ಮೆಲ್ಲ ಗುಂಡಿಗೆ ಬರು ಕಾರು ಮೆಲ್ಲ ನಮ್ಮ ಫೈನಲಿ ಅದು ಈ ಒಂಜಿ ಸುದಕ್ಕೆ ಜತ್ತೊಂದಿಲ್ಲ ಗೈಸ್ ನೆಟ್ಟ ನೀರುಂಡು ಮಾತ್ರ ಒಂಚೂರು ನೀರುಂಡು ಪಂಡ ಮರಂಪಾಯಿ ಮುಟ್ಟ ನೀರುಂಡು ಅತ್ತೆ ಒಂಚು ವಾಡು ಮುಟ್ಟ ಮಾತ್ರ ಅಲ್ಲ ಏನು ಅಲ್ಲ ಮೀ ಒಂದು ಪುರಲ್ಲರು ಗೈಸ್ ಮೀ ಒಂದು ಇಜ್ಜಿಕುಂಟೆಕ್ಕ ಬಲ್ಲ ಒಂಜಿ ಚೆಂದ ಇಂದು ಗೈಸ್ ಸುದ್ದೆ ಯಾನೆ ಕಡೆ ಪಂಡತ್ತ ಈಡ ಎತ್ತನಾಗ ನಮ್ಮ ಎತ್ತು ಕೊಡ್ತಾ ಗೈಸ್ ಫೈನಲ್ಲಿ ಅದು ನಮ್ಮ ಸುದ್ದೆ ತಡೆ ಎತ್ತೆ ಗೈಸ್ ತುಲೆ ಒಂಚ ಉಂಡು ಪಂಡದು ಗೈಸ್ ನಾನು ಈ ಸುದ್ದೆಟ್ಟೆನೇ ಹೋಗುದು
ನೆಕ್ಸ್ಟ್ ಈ ಒಂಜಿ ರೂಟ್